ಚಾನೆಲ್ ಸಾಯಿ ತುಳು ಬ್ಲಾಗ್ ಗೈಸ್ ಪೂರ ನಿಖಿಲ್ ಪೂರ ಎಂಚ ಉಳ್ಳಾರು. ಐ ಹೋಪ್ ನಿಖಿಲ್ ಪೂರ ಹುಷಾರು ಉಳ್ಳಾರು. ಯಾನಿದಿ ಮಾರ್ನಿಂಗ್ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೊಂದುಲ್ಲೆ ಇತ್ತೆ ಮೀನು ದೇವರಿಗೆ ಮತ್ತು ದೀಪ ಪೂರ ದಾಂಡ್ ಇತ್ತೆ ಯಾನಿಕ್ಲೆಗ್ ಉರ್ದು ದೋಸೆ ಎಲ್ಲ ಒಂಜಿ ಉರ್ದು ದೋಸೆ ಎಂಚ ಮಲ್ಪುಂಡು ಪಂಡ್ ಒಂಜಿ ಐತ ರೆಸಿಪಿನ ಯಾನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೊಂದುಲ್ಲೆ. ಏರ್ ಪೂರ ಏನ ಚಾನೆಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ, ಸಬ್ಸ್ಕ್ರೈಬ್ ಮಾಡ್ಲಿ, ಲೈಕ್ ಮಾಡ್ಲಿ, ನಿಖಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮಾಡ್ಲಿ. ನಿಖಲ ಸಪೋರ್ಟ್ ಇಂಕ್ ಮಸ್ತ್ ಇಂಪಾರ್ಟೆಂಟ್. ಇಂಕ್ ಇಂಚನೆ ಸಪೋರ್ಟ್ ಮಾಡ್ತೊಂದುಪ್ಲಿ. ಇತ್ತೆ ನಮ್ಮ ಉರ್ದುದ ದೋಸೆ ಎಂಚ ಮಲ್ಪನೆ ಬಂದು ತೂಕ ಫ್ರೆಂಡ್ಸ್. ಯಾನಿತ್ತೆ ಉರ್ದು ದೋಸೆ ಮಲ್ಪರ ಈ ಗ್ಲಾಸ್ ಇಡು ಮೂಜಿ ಗ್ಲಾಸ್ ತಾತ್ ಅರಿದೆ ತೊಂದೆ ಐತೊಟ್ಟಿಗೆ ಒಂಜಿ ಸ್ಪೂನ್ ದಾತ್ ಮೆಂತೆ ಪಾಡೋಡು. ಬೊಕ್ಕ ಮೂಜಿ ಗ್ಲಾಸ್ ತಾತ ಅರಿಕ್ ಒಂಚ ಅರ್ಧ ಗ್ಲಾಸ್ ತಾತ ಉರ್ದು ದೆತ್ತೊಂದೆ ಅವೆಲ್ಲ ಐತೊಟ್ಟಿಗೆ ಪಾಡುವೆ. ದೆಕ್ ನಾನು ನೀರು ಪಾರ್ದು ಒಂಜಿ ಇತ್ತೆ ಯಾನೊಂಜಿ ಇತ್ತೆ ಒಂಜಿ ಮೂಜಿ ಗಂಟೆಗೆ ಯಾನಿತ್ತೆ ನೆನೆತು ದೀಂಡ ಒಂಜಿ ರಾತ್ರಿ 8 ಗಂಟೆಗೆ ಒಂದೇನು ಕಡೆಪೆ ಯಾನು ನೆನೆತು ದೀಯೆ ಒಂದಿತ್ತೆ ಅರಿನ ಮೂಜಿ ಸಲ ವಾಶ್ ಮಂತ್ ದೆತ್ತೊಂದೆ. ಬೊಕ್ಕ ಒಂಜಿ ಕಪ್ಪು ದಾತ್ ಒಂದು ಬಜಿಲ್ ದೆತ್ತೊಂದೆ ಒಂದೇನು ಒಂಜಿ 2 ಸಲ ವಾಶ್ ಮಂತದ್ದು ಒಂಜಿ 5 ನಿಮಿಷ ನೆನೆತು ದೀದು ಬೊಕ್ಕ ಒಂದು ವಾರಿ ಕಡೆನಾಗ ಐತೊಟ್ಟಿಗೆ ಪಾತ ಕಡೆಯೋಡು ಪಂಡ ದೋಸೆ ಮಸ್ತ್ ಸ್ಮೂತ್ ಆದ್ ಬರ್ಪುಂಡು ಬಜಿಲ್ ಪಾಡ್ಂಡ. ಓಕೆ ಫ್ರೆಂಡ್ಸ್, ಇತ್ತೆ ನಾನು ಅರಿನ ಮಿಕ್ಸಿ ಜಾರ್ಗೆ ಪಾಡೊಂದೆ ಬೊಕ್ಕ ಒಂಜಿ ಸೋಕ್ ಮಂತ್ ದೀತಿನ ಬಜಿಲ್ಲ ಪಾಡೊಂದೆ. ಇತ್ತೆ ನೆಕ್ ಒಂತೆ ನೀರು ಪಾಡ್ದು ಒಂದೇನು ಸಣ್ಣ ಕಡೆಕೈತೆ ಮತ್ತು ಕಡೆದಾಂಡ್ ಇಂಚನೆ ನಮ್ಮ ಫೈನ್ ಪೇಸ್ಟ್ ಮನ್ಪೊಡು ದೋಸೆಗೆ ಎಡ್ಡೆ ಹಾಪುಂಡು. ಇಂಚ ಲಾಯ್ಕ್ ಸಣ್ಣ ಮಂತ್ ಕಡೆಯೋಡು ಉರ್ದು ದೋಸೆಗೆ ಇಂಚ ಅಂದರೆ 2ನೇ ಸಲ ಕಡೆ ಇರೋದೆ ತೊನೊಂದುಲ್ಲೆ ನೆನೆತ್ತಿನ ಬಜಿಲ್ ಪೂರ ನೆಕ್ ಪಾರ್ದೆ. ಇತ್ತೆ ಒಂದೇನು ಕೂಡ ಸಣ್ಣ ಕಡೆಕ ಒಂದಿತ್ತೆ ಕಡೆದು ಮಾತಾಂಡ್ ನಾನು ಒಂದೇನು ಉರ್ಗೆರೆ ದೀಕ ಇತ್ತೆ ಒಂದಿತ್ತೆ ಲಾಯ್ಕ್ ಬಂದ ಬೈದುಂಡು ತುಲೈತೆ ಲಾಯ್ಕ್ ಬಂದ ಬತ್ತು ಎಡ್ಡೆ ಹತ್ತುಂಡು ಒಂದೊಂದು ಸಮ ಮಿಕ್ಸ್ ಮಲ್ಪೊಡಿತ್ತೆ ಲಾಯ್ಕ್ ಬಂತು ಮಿಕ್ಸ್ ಮಲ್ಪೊಡು ಇಂಚ. ಇತ್ತೆ ನಮಕ್ ಏತ್ ಬಂದ ಬೋಡು ಅವೆನ್ನು ಬೇತೆ ಬಾಜಾನಗು ಪಾರ್ದು ಐಕೊಂಚೂರು ಉಪ್ಪು ಪಾರ್ದು ರುಚಿಗೆ ಏತ್ ಬೋಡು ಆತು ಉಪ್ಪು ಪಾರ್ದು ಅವೆನ್ನು ಶೋಕ್ ಮಿಕ್ಸ್ ಮಲ್ಪೊಡು ಪಂಡ ನಮಕ್ ಏತ್ ಬೋಡು ಆತು ಕೋರಿನ ಬಂದ ನಮಕ್ ಎಲ್ಲೆಗ್ ಮೈಪೊಲೆತೆ ಅವೆನ್ನು ಫ್ರಿಡ್ಜ್ ಹಿಡ್ದಿಯೋಲಿ ಏತ್ ಬೋಡು ಆತೆಕ್ಕೆ ಅನಿತ್ತೆ ಬಂದಾಗ ಉಪ್ಪು ಪಾರ್ದೆ ಇಡ್ಲಿಗೆ ಏತ್ ಬೋಡೆ ಕಾತೆಕ್ ಪಾರ್ದು ಇತ್ತೆ ರೆಡಿ ಮಲ್ತದೆ ಒಂದೇನು ಅದು ಉಪ್ಪು ಪಾರ್ದು ಶೋಕ್ ಮಿಕ್ಸ್ ಮಲ್ಪೊಡು.
ಅವು ಯಾನ್ ಚಿಕನ್ ಸುಕ್ಕ ಮಂತಿದ್ದೆ ಈ ಉರ್ದು ದೋಸೆಗೆ ಚಿಕನ್ದೊಟ್ಟಿಗೆ ಮಸ್ತ್ ಲಾಯ್ಕ್ ಹಾಪುಂಡು ಚಿಕನ್ ಸುಕ್ಕದೊಟ್ಟಿಗೆ ರೆಡಿ ಆತುಂಡು. ಇನಿತೆ ಈ ವಿಡಿಯೋನು ಉರ್ದು ದೋಸ್ತ ರೆಸಿಪಿ ತೊಟ್ಟಿಗೆ ಎಂಡ್ ಮಂತೊಂದುಲ್ಲೆ ನೆಕ್ಸ್ಟ್ ನನಂಚು ವಿಡಿಯೋ ಪತ್ತೊಂದು ನಿಕುಲನೆ ಬರ್ಪೆ ಆತ್ಮೇಟ ಏರ್ಪುರ ಎನ್ನ ಚಾನೆಲ್ನ ನಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ನಿಕುಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮಾಡ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಟೇಕ್ ಕೇರ್, ಬಾಯ್.